ಇಜ್ಜೆರ್ ಲೈಟ್ ಮಾತ್ರ ಜನ ಉಲ್ಲೆರ್ ಮಾತ್ರ ಪರೊಂದುಲ್ಲೆರ್ ಇಂತಲೆಗ್ ಮಾತ್ರ design. Hi guys, welcome back to my YouTube channel. ಬುಕ್ಕ ಮಾತೆ ಎಂಚೊಲ್ಲರ್ ತುಲೆ ಕಾಡಲ್ ವಾಗ್ ಮನ್ಪೆರ ಆಯ್ಚಿದೆ ಪಂಡ ಹುಷಾರಿಜ್ಜೆ ಇತ್ತು ತುಲೆ ದೂರ ಪೋಂದು ಮರ್ದಿಗೆ ಪೋಂದುಲ್ಲೆ. ಶೀತ ಬುಕ್ಕ ಜ್ವರ ಕೋಡೆ ರಾತ್ರಿ ಮುರಿನ ರಾತ್ರಿ ಸ್ಟಾರ್ಟ್ ಆಗ್ತೀನಿ ಜ್ವರ. ಕೋಡೆ ಪಿರ ಕಾಂಡೆ ಜ್ವರ ಇತ್ತು ಮಸ್ತ್ ಪಿರ ಮಾತ್ರ ಪರಿಯೆ ಆಂಡ ಬುಕ್ಕ ಹಿಂಗೆ ಕಾಲೇಜ್ ಬಾಯ್ ಇತ್ತುಂಡು ಐಕ್ಕೋಸ್ಕರ ಕಾಲೇಜ್ ಬಾಯ್ ಪಿದೆ ಪೋಯ್ತಾ ಗಾಳಿ ಪುರ ಅದು ಪಿರ ಜಾಸ್ತಿ ಆಂಡ್ ಕೋಡೆ ಬಯ್ಯ ಜಬ್ಬೋ ಜೈದಿನೆಜ್ಜಿ ಜ್ವರಟ್ಟು ಮೈ ಕೈ ಫುಲ್ ಬೈ ನೀನು ಕಾಂಡೆ ಎಂಕ್ ಕಾಂಡೆ ಮುಟ್ಟಲ ಅಂಚನೆ ಇತ್ತೆ ಫುಲ್ಲು ರಾತ್ರಿ ನಿದ್ರೆನೇ ಇಜ್ಜಿ ಮಾತ್ರ ಬರ್ತಾರೆ ಅಡ್ಡು ಬುಕ್ಕ ಅಮ್ಮ ಪಂಡೇರಿ ಬೊರ್ಚಿ ಇತ್ತದ ಜ್ವರ ದಿಯರ್ ಹಬ್ಚತ ಅಂತ ಹಾಸ್ಪಿಟಲ್ ಇತ್ತೆ ಹಾಸ್ಪಿಟಲ್ ಪಿದಾಡ್ನಿ ಅವಳು ಎಂಕ್ ಮಾತ್ರ ಇತ್ತು ಅಕ್ಕ ಪಾಪ ಇನಿ ರಜ್ಜೆ ಅಲ್ಲೆಗ್ಲ ಜ್ವರ ಅವು ಪಗಾರಿನಿ ಅವು ಪಂಡ ಚಿನ್ನುಗ್ ಶೀತ ಇತ್ತೇನೆ ಮಾತ್ರ ಅಲ್ಲ ಶೀತ ಎಂಗ್ಲೇ ಪಗಾರಂಡೆ ಐಡ್ದು ಬುಕ್ಕ ಎಂಕ್ ಜ್ವರ ಬತ್ತೀರಿ ಇತ್ತ ಅಕ್ಕಗ್ಲ ಬತ್ತೀನಿ ಚಿತ್ತೆ ರಡ್ಡು ಜಲ ಮರ್ದು ಪೋದಿಲ್ಲ ಬಲೆ ಪೋಯೆ ಆ ಒಂದು ಜೋಳ ಶೀತ ಜ್ವರ ಅತ್ತೆ ತಾಳ ತೀರೊಂದೇ ಇಜ್ಜಿ ಇತ್ತೆ ಬಲೆ ಪೋಯಿ. ಕುಲೊಂದು ಹಾಸ್ಪಿಟಲ್ ಜನ ಉಲ್ಲೆರ್ ಅಂಚ ನಮಕ್ ಚೀಟಿ ಕೊರ್ತಿಜೆರ್ ಇತ್ತೆ ಚೂರು ಕೊರ್ತನ ಕೊರು ಇತ್ತೆ ಕುಲೊಂದ ಅಪ್ಪ ತೀರುಜಿ ಮುಲ್ಪ ಬೂರೊಡು ಆಪುಂಡು ಅಂಚ ಆತುಂಡು ಇತ್ತೆ ತೂಕ ಚೇರ್ ಲೈಟ್ ಮಾತ್ರ ಜನ ಉಲ್ಲೆರ್. ಚೈತನ್ಯ ಸ್ಕ್ಯಾನರ್ ಇಜ್ಜಿ ಉಂಡಾ 10 ರೂಪಾಯಿ ಐಟ್ ಇಜ್ಜಾ. ಪ್ಯಾರಾಸಿಟಮಾಲ್. ಮರ್ದಿಗೆ ಪೋದು ಬತ್ತ ಬಾ ಏತು ಪೊರ್ತಾಂಡು ಜನ ಇತ್ತೆರ್ ಮಸ್ತ್ ಅಂಚಿದ ಪೊರ್ತಾಂಡು ಮಾತ್ರೆ ಕೊರಿಯೆರ್ ಇದು ಒಂಜಿ ಏತ್ ಮಾತ್ರೆ ಕೊಡ್ತಿರ್ತಾರೆ ಒಂಜಿ ಮಸ್ತ್ ಮಾತ್ರೆ ಕೊಡ್ತಿರ್ತೇಲೆ ಒಂಜಿ ರಡ್ಡ್ ನನೊಂಜಿ ಮಾತ್ರೆ ಓಲು ಬೂರ್ಪಾದ್ ಬತ್ತನ ಇಜ್ಜಿ ಮೂಲುಂಡು ತುಲೆ ಈತುಂಡು ಮಾತ್ರ ಇತ್ತೆ ಪರಿಯೆರೆ ತುಲೆ ಬರೆದು ಕೊಡ್ತೀನಿ ಮಾತ್ರೆ ಪರ್ಪುಡು ಪಂಡ ಮಂಡೆ ಚಾಪುಂಡು ಮರ್ದಗ್ ಪಾಯರ್ ಇಜ್ಜಾಂಡ್ ಕೋಡೆ ರಡ್ಡ್ ಮಾತ್ರೆ ಪರ್ದಿತ್ತೆ ಐಟೆ ಕಮ್ಮಿ ಆಪುದೇನೆ ಐಟ್ ಕಮ್ಮಿ ಆತನ ಬೊಕ್ಕ ಪಿರಸುರಂಡು ಬೊಕ್ಕ ಅಮ್ಮ ಪಂಡೆರ್ ಬೊಡ್ಚಿ ಪೋಲೆ ಕಾಂಡೆನೆ ರೊಂತೆರ್ ರಡ್ಡ್ ಜಲ್ಲ ಪೋಯೆರ್ ಪೋಯೆರ್ ಅಂಚ ಪೋದು ಬತ್ತ ಬೊಕ್ಕ ಒಂಜಿ ಲೆಕ್ಕಡ್ ಪೋಯಿನೆಟ್ ಇತ್ತದ ಜ್ವರಲ ನಂಬೆರೆ ಆಪುಜಿ ದಿಯರ್ಲ ಬಲ್ಲೆ ಅಂಚಾದ್ ಆಂಡ ಬಾ ಬಚ್ಚಿದ್ ಪೋಂಡು ಮೈ ಕೈ ಫುಲ್ ಬನ್ನಿ ಜ್ವರ ಬತ್ತನ ಅಂತ ಪನ್ಪುಡೆ ಬೊಡ್ಚಿ ಒಂಥರ ರೆಸ್ಟ್ ದೆತ್ತೊಂದು ಬೂರಂದೇ ಪುಕ್ಕ ದಾಪುಂಡು ಊಲ ಬೇಲೆ ಅನ್ಪೆರೆ ಆಪುಜಿ ಯಾ ಬುಕ್ಕಲ ಕಾಂಡೆ ಕುಂಟು ಚಾಲು ಪೂರ ಅರ್ತದ ಬೇಗ ಪೋದು ಬತ್ತೀವಿ ಹಾಸ್ಪಿಟಲ್ ಆಂಡಲ ಜಡೆ ಇತ್ತೆರ್ ಕಾಂಡೆ ಪೋಂಡಲ ಅಂತು ಅವಳ ಶೀತ ಇಂಕ್ ಶೀತ ಆತು ಪನ್ಪೆ ಕೋಪ ಬರ್ಬಿಡು ಇತ್ತೆರಡ ಚೂರು ಒಣಸ್ ಮಂತ್ ಪನೊಡು ಮಸ್ತ್ ಪವರ್ ಉಂಡಿಗೆ ಪಂಡೇರು ಜಾಸ್ತಿ ಒಣಸು ಪೂರ ಮನ್ಪೊಡು ನಿಜ ಅವು ಶೇಕ್ ಆಪುಂಡು ಕೈಯಿಂದ ಅಂಚ ಒಣಸ್ ಮಂತ್ ಬುಕ್ಕನೆ ಪರ್ಪುಂಡು ಬುಕ್ಕ ರೆಸ್ಟ್ ಮನ್ಪುನಿ ನೆನಪಂದೊಂಜಿ ಬತ್ತೀನಿ ಮೆಗ್ದಿಗ ಬತ್ತಿತ್ತಲ್ಲ ಶೀತ ಅಂಚ ಎಂಕಲ ಬತ್ತೀನಿ ಶೀತ ಪನ್ನಗೇನೆ ಶೀತ ಆಂಡ ಓಕೆ ಅಂಚ ಒಂದು ದಾಲ ಆಪುಜಿ ಶೇನೆ ರಡ್ಡ್ ಜನ ಗೊತ್ತಿಲ್ಲ ಒಟ್ಟಿಗೆ ಜ್ವರ ಅಂದ್ರೆ ಒಟ್ಟಿಗೆ ಬೊಕ ಹಾಸ್ಪಿಟಲ್ ಪೋಯಿ ಅಲ್ಲಿಗೆ ನೆಂಜಿದ ರಜೆ ಅಲ್ಲಂಚಿನ ಕೋಡೆ ರಾತ್ರಿ ಡಿ ಜೆ ಐತಲ್ಲಿ ಅಲ್ಲಂಚೆನೆ ಬ್ಯಾಂಟ್ ಸೊ ಇಂಪುನೆನೆ ಇತ್ತೆ ಮಾತ್ರ ಪರೊಂದುಲ್ಲ ಇಂತಲೆಗ್ ಮಾತ್ರ ಡಿಸೈನ್ ಡಿಸೈನ್ ಉಂಡು ಮಾತ್ರ ಅಲ್ಲ ಪರೊಂದುಲ್ಲೇನೆ ಇಂತಲೆ ಕೆಲವು ಅಂಚಿನ ಪೂರ ಮಾತ್ರ ಉಂಡು ತುಲೆಗೆ ಎಂದು ಪೂರ ತುಲೆಗೆ ಅಂಚಿನ ಪರ್ರೆ ಒಡೆ. First జాతర కదా. ಒಂದು ರೊಟ್ಟಿ. ಆ ಅಬ್ಬಾ, ಬೇಗ ಹೊರಗುಣ ದಿನ ಇನಿ ಮಾತ್ರ ಪರ ನೆಂಪು ಇಂಕ ಮಾತ್ರ ಪರ ನೆನಪಾಪುಜಿ. ಕಮ್ಮಿ ಆವು, ನೀ ಕಮ್ಮಿ ಅಂಡ ಯಾವ ಆತೆ ಬೇರೆ ಏರು ಗಡಿ ಗಡಿ ಮಾತ್ರೆ ಪರ ಪರೊಂದು ಮಾತ್ರೆ ಪರಲ ಬುಕ್ಕ ಉಷ್ಣ ಪೊಕ್ಕೆ ಪರ ಬೂರು ನಿಜ ಬಾಯ್ದಲ್ಲ ಪೂರ್ದು ಪೀರ ಮಾತ್ರೆ ಪರ ಇರ್ದಿಲ್ಲ ಮಾತ್ರ ಆಪುಂಡು ಎಂಚಿಂಕ್ ಅವು ಮಾತ್ರೆ ಬುಡ್ಡು ಕೋಪ ಬರ್ಪುಂಡ ತೆಮ್ಮದ ಆತ. ಉದಾಹರಣೆ ಕೊರ್ತಿಜೆರ್ ಆತ್ ತೆಮ್ಮಿಜ್ಜಿ ಪಂಡ ಅವು ಸಿರಪ್ ಅತ್ತೆ ಪೋ ಕಕ್ಕೆನಪುಂಡು. ಆಂಡ ಮಾತ್ರ ಬೇಗ ಕಮ್ಮಿ ಆಪುಂಡು. ಒಂಬಳ ಚಿನ್ನುಗು ಅಂಚೆನೆ, ಚಿನ್ನುಗುಂಡು, ಚಿನ್ನುಗು ಶೀತ ಬೊಕ್ಕ ತೆಮ್ಮ. ಲೈಕ್ ಉಂದು ಮರ್ದುಂಡು ಬೊಕ್ಕ ಶೀತದ ಎಂಕಲ್ನ ಟ್ಯಾಬ್ಲೆಟ್ ಅವೇನು. ಎಂಕ್ಲೆ ಮಾತ್ರ ಜ್ವರ ಬರ್ತಿಲ್ಲ ಅಂಚ ಅದು ಪೋಯಿನಿ ಹಾಸ್ಪಿಟಲ್ ರೇರ್ ಪೋಪೆ ಅಂಚನೆ ಪೋತುವೆ ಅಂಚ ಆಯ್ತು. ಚೂರು ರೆಸ್ಟ್ ಮಲ್ಪುಗ. ಓ ಸಿಂಬಿ. ದೊಂಬುಂಡು ಇತ್ತಿದಾನ ದೊಂಬಡ್ಡೆ ಸ್ಲ್ಯಾಪುಗು ಉಂದು ಬರ್ರೆಲ ಪೊಡಿ ಕಟ್ಟಾತು ಕುಂಟು ಪೂರ ಓಲೋಲ ಆತರು ಪೂರ ಹೋದ್ ಬತ್ತೀನಿ ಪೂರ ಕುಂಟ್ಲ ಆತರು ಗಾಲಿಗೆ ಗಾಲಿ ಎದ್ದುಂಬುಂಡು ಗಾಲಿ ಉಂಡು. ಕಾಡನ್ ಚೂರು ರಾತ್ರಿ ಚೂರು ಬರ್ಸ ಪನ್ನಿದ್ದು ಆತ್ತೆ ಬರ್ಸ ಜಿತ್ತ ಒಂಜಿ ಬರ್ಸ ಜನ ಸೆಕೆ ಸ್ಟಾರ್ಟ್ ಆಪುಡು ತಿಂದಿತ್ತೆಂತೂ ಏತು ಮಸ್ತ್ ನಂಡದ ದೊಂಬದಂಚ ಫುಲ್ ಸೆಕೆ. ನಾನಿನ್ನ ಕೋಡೆ ಎಲ್ಲ ಬರ್ಸ ಆಪುಡು ಅಂಚ ಮುಗಲ್ ತೋಯ್ತೇನೆ ಹಣ ಬರ್ಸ ಬೈಜ ಅಂಚದಲ್ಲ. ಬಾ ಒಂಚೂರು ಶೂ ದಕ್ಕಿರ್ತೇನೆ. ಶೂ ಇತ್ತಿರು ಒಂಚೂರು ಗಲೀಜಾಯ್ತಿರ ಅಂಚ ತೆಕ್ಕದು ಬಾಡ್ಲಿತ್ತು ದುಂಬುಗು ಬಾಡ್ದು ಬರ್ಪೆದ್ದು ಬುಕ್ಕ ರೆಸ್ಟ್ ಮಡ್ಬುಗ ತೆಕ್ಕದು ಬಾರ್ದು ಇದು ಬರ್ಪೆ ಅಂಡ್ ಅದು ಪಾವತ್ತಪ್ಪ ಶೀತದ ಮರ್ದುಂಡು ರಾತ್ರಿ ಬರ್ರೆ ಇತ್ತ ಖಾಲಿ ಜ್ವರತ್ತ ಬುಕ್ಕ ರಡ್ಡು ದಾದರ ಕೊರಿಯರ್ ಅದು ನಿಂಗೆ ನೆಪಿಚಿತ್ತೆ. ಗಂಜಿ ಪೂರ ಅನ್ನ ಕಜ್ಜಿ ಪೊಂಜೋಡು ಕಜ್ಜಿ ಪಿನಿ ಚಿನ್ನುಗು ಇಂಕ ತಾನ ಆಪುಜಿ ಬಚ್ಚುಡು ಒಂಥರ ಸುಸ್ತಾವೊಂದು ಐಕೋಸ್ಕರ ಇನಿ ಚಿನ್ನು ಮನ್ಪೆರೆ ಇನಿ ತರಕಾರಿ ದಾದ ಮನ್ಪೊಡು ದಾದುಂಡು ದಾದ ಗೊತ್ತಿಜ್ಜಿ ತನ್ಪೊಡು. ಜನ ಪಾಪ ಅಲೆಗ್ ಒರ್ತಿಗೆ ಬೇಲೆ ಆಪುಂಡು ಐಕೋಸ್ಕರ ಎಲ್ಲ ಮಂತಿನಿ ಈ ಸಣ್ಣ ಇತ್ರನ ಮಲ್ಲೆಜ್ಜಿ ಇಂದ ಒಂಚೂರು ಒಕ್ಕ ಜೈದಲ ಅಕ್ಕ ಮುಂಕು ಇಡೀ ಕಟ್ಟದ ಪೋತುರು ಫುಲ್ ಬಾಕ್ ಬಾಕ್ ಆದ್ ಪೋತುರು. ಅನಂಜಿ ಬೆಚ್ಚನೆ ಪರ್ಪ್ ಕಮ್ಮಿ ಬೆಚ್ಚನೆ ಪರ್ಪುನೆ ಇಜ್ಜಿ ಆಪಲ ಯಾಪಲ ಕೊಳ್ ನೀರು ಇತ್ತು ದಾನ ಇಂಚಿಪ ಬೆಚ್ಚ ನೀರು ಪರ್ನಿ ಅವು ಪಿರ ದಾದಾನ ಪಂಡ ಕೊಡೆ ಕಾಲೇಜ್ ಪೋತೆರ ಫ್ರೆಂಡ್ಸ್ ಸೇರ್ತಿ ಕೋಲ್ಡ್ ಅವು ಪೂರ ಒಂದು ಜಾಸ್ತಿ ಪರಿಯೆ ಅಂಚವು ಜಾಸ್ತಿ ಆಯ್ನಿ ಶೀತ ಶೀತನ ಮಲ್ಲೆಜ್ಜಿ ಇಂಚ ಜ್ವರ ಅಂಚ ಬತ್ತೀನಿ ಈ ಜನ ಕಮ್ಮಿ ಆತೇನೆ ಕಾಣೆ ಮರ್ದು ಪರ್ದು ಪೋದಿತ್ತೆ ಅಂಚವು ಚೂರು ಜಾಸ್ತಿ ಆದ್ ಪೋಂಟು ಅಂಡು ನನ್ನ ಪೊಂಜಪ್ಪು ಒಂಚೂರು ಅಷ್ಟು ಮಂತ್ ಬರ್ಪೆ ಬುಕ್ಕಲ ಆಬುಜಿ ತೆಮ್ಮಡು ಆ ಥರ ಒಂಚೂರು ಜೆಪ್ಪೆ ಚಿತ್ತದ ಕಾಲಕ್ಕದು ಶರೀರ ಪೂರ ಕಟ್ಟ ಕತ್ತೆರುಂಡು ಎಂತು ದೊಡ್ಡ ಪೋಕನ ಪಾದದ ಎಲ್ಲ ಕಂಡು ಆಪುಜು ಹೊರನೆಂಕ್ ಆಪುಜು ಕಟ್ಟ್ಯಾರೆ ಆತ್ ಪಾರ್ಶ್ದಲ್ಲ ಹೆಂಗೆ ಕಟ್ಟು ತುಂಬ್ತೇನೆ ಅದಕ್ಕೋಸ್ಕರ ನಿಮ್ತರ ಆಗ್ತದೆ ಆಯ್ತು. ಒಂಚೂರು ಜತ್ತದ ಬುಕ್ಕಲಕ್ಕನ ಕಾಣ ಚೂರು ಮರ್ದೋಯ್ ಬುಕ್ಕ ಒಂಚೂರು ಸರಿ ಆವು ಬಂದು ಇತ್ತ ಪೋಪುಡು ಇದು ಚಿನ್ನು ಪೋತಲ್ಲ ಬೀಡ್ದಾಡೆ ಬೈಜಲ್ಲ ಈ ಕಾಲೇನು ಕಾಪುನು ಬರಾಟು ನನ್ನ ಬುಕ್ಕ ಇರೆ ಮುರ್ಕ ಅದೊಂಚೂರು ಜಪ್ಪು ಚೂರು ತಿರಿಲಾಗ್ ರೆಡ್ ಬಂತದಿಲ್ಲ ಜಾಸ್ತಿ ಹೆಂಗೆ ಪಾತೆರ ಆಪುಜಿ ತೆಮ್ಮ ಬರ ಬರೋದುಂಟು ಕಡಿ ಗಡಿ ಅಂಚೆ ನಿಕ್ಲೆಗ್ಲಿ ಇಷ್ಟ. Please subscribe, like and share. Bye.